ತುಳುನಾಡದ ತೆಲಿಗದ ಅರಸೆ ಆಪುನಂಚಿನ ಕನನು ಪತೊಂಬೈದರು ನಮ್ಮ ಮಂಜು ರಾಯ್ ಇತ್ತೆ ಒವ್ವೇ ಒಂಜಿ ಬಲೆ ತೆಲಿಪಲ್ಲೆ ವಾ ಕಾರ್ಯಕ್ರಮ ನಮ್ಮ ಮಲ್ಪುಣೊಂದು ಇತ್ತನಲ್ಲ ಒಯ್ಕಲೈತೆ ಜನಕ್ಕೆ ಸೇರ್ನಿ ಕಡಿಮೆಗೆ ಜನ ಇತ್ತದ ಮ್ಯಾಚ್ದ ಕಡೆ ಮಾಲೊಂದುಲ್ಲೇರು IPL ಮ್ಯಾಚ್ ಅವು ಮ್ಯಾಚ್ ಒಂದು ಮ್ಯಾಚ್ ಮತ್ತು ಮಾಲೊಂದುಲ್ಲೇರು ಇತ್ತೆ ನಮ್ಮ ಸಂಸ್ಕೃತಿನ ಜನಕ್ಕಲು ಮರತೊಂದುಲ್ಲೇರು ದುಂಬು ಇತ್ತು ನಂಜಿನ ಒಂಜಿ ಅರಿಕತೆ ಕೇಂದ್ರ ಏತು ಜನ ಇತ್ತೇರು ಅಂಡ್ ಇತ್ತೆ ಅರಿಕತೆ ಕೇಂದ್ರ ಪರ ಜನ ಇದ್ದೇರು ಇತ್ತೆದ ಅರಿಕತೆದ ದಾಸೇರ್ನಕಲ್ಲ ಇತ್ತೆ ಅಕಲ್ಲ ಕ್ರಿಕೆಟ್ ಕಮಿಟಿ ದಂಚಿ ಪೋತೇರು ಚಿನ್ನಸ್ವಾಮಿ ಕ್ರಿಕೆಟ್ ಮೈದಾನಡ್ ಒಂಜಿ ದಿನ ಕ್ರಿಕೆಟ್ ಆವೊಂದುಪ್ಪುಂಡು ಅವಾಗ ಕ್ರಿಕೆಟ್ ಕಮಿಟಿ ಬತ್ತು ಪೂಜೆ ದಾಸೇರು ಕ್ರಿಕೆಟ್ ತುಯರ ಬೋದುಪ್ಪೇರು ದಾಸೇರು ಕ್ರಿಕೆಟ್ ತುಯರ ಪೋನ್ ಮನಾಗ ಕ್ರಿಕೆಟ್ ಆಯೋಜಕರು ಪನ್ಪೇರು ದಾಸೇರೆ ಮೂಲ ಕ್ರಿಕೆಟ್ ಕಮಿಟಿಗೆ ಜನ ಬೈಜೇರು ಈ ಕ್ರಿಕೆಟ್ ಕಮಿಟಿ ಮಲ್ಪಡು ಒಂದು ಅವಾಗ ದಾಸೇರು ಪನ್ಪೇರು ಇಂಕ ಅರಿಕತೆ ಪುರ ಮಲ್ಪೊಲಿ ಮಾರ್ರೆ ಕ್ರಿಕೆಟ್ ಕಮಿಟಿ ಇಂಚ ಮಲ್ಪುನಿ ವಿಜೀರ್ ಮಲ್ಪೊಡೆ ಎನ್ನ ಸ್ಟೈಲ್ ಮಲ್ಪೊಲಿ ಓಕೆ ನಿನ್ನ ಇರ್ನ ಸ್ಟೈಲ್ ಮಲ್ಪೊಲಿ ದಾಸೇರೆಲ್ಲ ಖುಷಿ ಆಪುಂಡು ಅರಿಕತೆ ಕೇಂದ್ರ 4 ಜನ ಒಪ್ಪುನಿ ಇದಕ್ಕೆ ಲಕ್ಷಗಟ್ಟೆ ಜನ ಇದ್ದೀರ ಅರಿಕತೆ ದಾಸೇರೆ ಕ್ರಿಕೆಟ್ ಕಮಿಟಿನ ಅರ್ನ ಸ್ಟೈಲ್ ಇಂಚ ಮಲ್ಪೇರ್ತುಕ ದಾಸನ ಮಾಡಿಕೋ ಎನ್ನ ಕ್ರಿಕೆಟಿನ ದಾಸನ ಮಾಡಿಕೋ ಎನ್ನ ದಾಸನ ಮಾಡಿಕೋ ಎನ್ನ ಕ್ರಿಕೆಟಿನ ದಾಸನ ಮಾಡಿಕೋ ಎನ್ನ ಸಾಸಿರು ನಾಮದ ವೆಂಕಟರಮಣ ಸಾಸಿರು ನಾಮದ ವೆಂಕಟರಮಣ ದಾಸನ ಮಾಡಿಕೋ ಎನ್ನ ಕ್ರಿಕೆಟಿನ ದಾಸನ ಮಾಡಿಕೋ ಎನ್ನ ಚಿನ್ನಸ್ವಾಮಿ ಕ್ರೀಡಾಂಗಣದಲ್ಲಿ ಕ್ರಿಕೆಟ್ ಮೈದಾನದಲ್ಲಿ ಕ್ರಿಕೆಟ್ ನಡೆತಕ್ಕಂಥ ಸಂದರ್ಭದಲ್ಲಿ ಅತ್ತ ಕಡೆ ಭಾರತೀಯ ಆಟಗಾರರು ಇತ್ತ ಕಡೆ ಪಾಕಿಸ್ತಾನ ಆಟಗಾರರು ನಿಂತಿದ್ದಾರೆ. ಇಂತಹ ಸಂದರ್ಭದಲ್ಲಿ ಶಹೀದ್ ಅಫ್ರಿದಿ ಬ್ಯಾಟಿಂಗ್ ಅನ್ನ, ಸಚಿನ್ ತೆಂಡೂಲ್ಕರ್ ಬೌಲಿಂಗ್ ಅನ್ನ ಮಾಡುತ್ತಿದ್ದಾನೆ. ಹರಹರ ಹರಹರ ಹರಹರ. ಸಚಿನ್ ತೆಂಡೂಲ್ಕರ್ ಚೆಂಡನ್ನು ಹಿಡ್ಕೊಂಡು ಈತರವಾಗಿ ಓಡಿಕೊಂಡು ಬರುತ್ತಾನೆ. ತಡಬಡ ಓಡುತ್ತ ಬಡಬಡ ಬಂದನು ಚೆಂಡನ್ನು ಎಸೆದ ಕೆಳಗೆ. ತಡಬಡ ಓಡುತ್ತ ಬಡಬಡ ಬಂದನು ಚೆಂಡನ್ನು ಎಸೆದ ಕೆಳಗೆ. ಬಡಬಡ ಎಂದು ಚೆಂಡು ಬಂತು ಬ್ಯಾಟಿನ ಅತ್ತ ಕಡೆಗೆ. ಬಡಬಡ ಎಂದು ಚೆಂಡು ಬಂತು ಬ್ಯಾಟಿನ ಅತ್ತ ಕಡೆಗೆ. ಇಂತಹ ಸಂದರ್ಭದಲ್ಲಿ ಶಹೀದ್ ಅಫ್ರಿದಿ ಕ್ಲೀನ್ ಬೌಲ್ಡ್ ಆಗುತ್ತಾನೆ. ಹರಿಹರ ಎನ್ನುವಂತ 3 ಪಾದಗಳಿಗೆ ಚೆಂಡು ತಲುಪುತ್ತದೆ. ತದನಂತರ ಭಾರತೀಯ ಆಟಗಾರರು ಬ್ಯಾಟಿಂಗ್ ಅನ್ನು ಮಾಡುತ್ತಾರೆ. ಸಚಿನ್ ತೆಂಡೂಲ್ಕರ್ ಬ್ಯಾಟಿಂಗ್ ಅನ್ನು ಮಾಡುತ್ತಾನೆ. ಶಹೀದ್ ಅಫ್ರಿದಿ ಬೌಲಿಂಗ್ ಅನ್ನು ಮಾಡುತ್ತಾನೆ. ಶಹೀದ್ ಅಫ್ರಿದಿ ಚೆಂಡನ್ನು ಹಿಡಿಕೊಂಡು ಈತರವಾಗಿ ಹೊಡಿಕೊಂಡು ಬರುತ್ತಾನೆ. ಹರಹರ ಹರಹರ ಹರಹರ. ತಡಬಡ ಓಡುತ್ತ ಬಡಬಡ ಬಂದನು ಚೆಂಡನ್ನು ಎಸೆದ ಕೆಳಗೆ. ತಡಬಡ ಓಡುತ್ತ ಬಡಬಡ ಬಂದನು ಚೆಂಡನ್ನು ಎಸೆದ ಕೆಳಗೆ. ಬಡಬಡ ಎಂದು ಚೆಂಡು ಬಂತು ಬ್ಯಾಟಿನ ಅತ್ತ ಕಡೆಗೆ. ಬಡಬಡ ಎಂದು ಚೆಂಡು ಬಂತು ಬ್ಯಾಟಿನ ಅತ್ತ ಕಡೆಗೆ. ಇಂತಹ ಸಂದರ್ಭದಲ್ಲಿ ಸಚಿನ್ ತೆಂಡೂಲ್ಕರ್ ಚೆಂಡನ್ನು ಸಿಕ್ಸರಿಗೆ ಬಾರಿಸುತ್ತಾನೆ. ಅಭಿಮಾನಿಗಳು ಹರ್ಷೋದ್ಗಾರದಿಂದ ಕೈ ಚಪ್ಪಾಳೆಯನ್ನು ತಟ್ಟುತ್ತಾರೆ. ಭಾರತ ವಿಜಯವನ್ನು ದಾಖಲಿಸುತ್ತದೆ. ಇಲ್ಲಿಗೆ ಕ್ರಿಕೆಟ್ ಪಂದ್ಯ ಮುಕ್ತಾಯಗೊಳ್ಳುತ್ತದೆ. ಹರಿಹರ ಪಾದರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಅಡೆಮುಟ್ಟೆ ಎತ್ತದನ್ನು ಬಂದುಲೆ ಐತೆ ಹರಿಕತೆ ನೇರ್ಲದು ಬುಜೇರು ಇನ್ನಿತ ಸಾಹಿತ್ಯ ಆಳಾತನ ಬಂದುಲೆ ಇತ್ತೆ ಸಾಹಿತ್ಯ ಪನ್ನಾಗ ಪೂರ ವಿಷಯ ಎಲ್ಲ ಪದ್ಯ ಬರೆಪುನಿಂದ ಲೆಕ್ಕ ಮಾತೆರ್ಲ ಪದ್ಯ ಬರೆಪುನಿ. ಅಮ್ಮ ಅಮ್ಮ ಪನ್ಪುನಿ ಪದಕ್ಕೆ ದುಂಬಿ ಇಂಚಿನ ಬೆಲೆ ಇತ್ತನೆ. ಅಮ್ಮ ನಿನ್ನ ತೋಳಿನಲ್ಲಿ ಕನ್ನ ನಾನು ಅಂಚಿನ ಪೂರ ಬೆಲೆ ಇತ್ತು ಅಂಚಿನ ಪದ್ಯ ಅಪ್ಪನ ಮಿತ್ತದ ಪ್ರೀತಿದ ಪದ್ಯ ಇನಿಜ್ಜಿ ಇನಿ ದಾದ ದಿಕ್ಕಿನ ಐಟು ಪದ್ಯ ಬರೆಪೇರು. ಚಿತ್ರಾನ್ನ ದಿಕ್ಕಿನ ಚಿತ್ರಾನ್ನ ಬರೆಪೇರು. ಇತ್ತದ ಸಾಹಿತ್ಯ ಚಿತ್ರಾನ್ನ ಚಿತ್ರಾನ್ನ ಚಿತ್ರ ಚಿತ್ರ ಚಿತ್ರಾನ್ನ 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 ನೀನೇ ನನ್ನ ಮನ್ಸಲ್ಲಿರೋ ಚಿತ್ರಾನ್ನ ಕತ್ತೋರ್ಯಾರು ನಿನ್ನ ಮನ್ಸ ಚಿತ್ರಾನ್ನ ಯಾಕೆ ಇದು ರಾತ್ರಿ ಚಿತ್ರಾನ್ನ. ತುಳುತಾಕಲೆ ಕನ್ನಡ ಪದ್ಯನ ಇಂಚಿ ಭಾಷಾಂತರಿಸಿನ ಒಂಜಿ ಧರ್ಮಗೆ ಈಜಿನ ಒಂಜೊಂಜಿ ತಮಿಳ್ದಾಗ್ಲಿ ಕನ್ನಡ ಬರೆಪೇರು ಅಂಚ ಅಂಚ ಬರೆಪನಂಚಿನ ಒಂಜಿ ಒಂದು ಉಂಡು ಅಂಚ ಈ ಚಿತ್ರಾನ್ನ ತುಳುಟು ಎಂಚ ಬರೆಯೋಲಿ ತುಳುತವರಿ ಸಾಹಿತಿ ರಾತ್ರಿ ಅದು ಕಾಂಡೆ ಮುಟ್ಟ ಕುಲ್ವೆ ಆಗಿ ಪದಕುಲೇ ತಿಕ್ಕುಜಿ ಲಾಸ್ಟ್ಗೆ ಆಗಿ ತಿಕ್ಕುನಿ ಪುಲ್ಯ ಕಾಂಡೆ ತಂಜಾನ ಈ ತಂಜಾನ ಪತ್ತೊಂದು ಪದ್ಯ ಬರೆಪೆ ತಂಜಾನ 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 ತಂಜ ತಂಜ ತಂಜಾನ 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 ಕಾಂಡೆ ಉನಿಯರ ಬಾರಿ ಎಟ್ಟೆ ತಂಜಾನ ಉಪ್ಪಡಿಕ್ಕಿನ ಬಾರಿ ಎಟ್ಟೆ ತಂಜಾನ ಬಂದಿಗೆ ಬಾರಿ ಎಟ್ಟೆ ತಂಜಾನ ಏ
ಅಡೆ ಮುಟ್ಟದ ಸಾಹಿತ್ಯ ಬಂದುಲೆ ಇತ್ತದ ಸಾಹಿತ್ಯ ಪೂರ ಆಳಾತನಿಗೆ ಇತ್ತೆ ನಮ್ಮ ಸಂಸ್ಕೃತಿ ಎಂಚೈತನ ಬಂದಾಗ ಒಂಜಿ ಶುಕ್ರವಾರ ಶನಿವಾರ ಪತ್ತುನಿ ಒಂದು ಎಂಜಿನ ತರಕಾರಿ ತಿನ್ಪುನಿ ಅಂಚಿನ ಪೂರ ಒಂಜಿ ಸಂಸ್ಕೃತಿ ಇತ್ತನಿಗೆ ಅವು ಪೂರ ಇತ್ತೆ ಪೋತುಂಡು ಇತ್ತೆ ಪೂರೆಲ್ಲ ಒಂಜಿ ಭಾವನ ಮದಿಮೆ ಇತ್ತನ ಕೋರದ ಗಜ್ಪಾವಡು ಐಕಲ್ ಒಂಜಿ ಪದ್ಯ ಬರೀತಿರುತ್ತೆ ಭಾವನ ಮದಿಮೆ ವರ್ಷದ ದಿನನೇ ಊರು ಪೂರ ಕೌಚಾವೋಡು ನಮಕ್ ಬಿರಿಯಾನಿ ರೈಸ್ ಆವೋಡು ಊರು ಪೂರ ಕೌಚಾವೋಡು ನಮಕ್ ಬಿರಿಯಾನಿ ರೈಸ್ ಆವೋಡು ನೈಟಿಲ ಉಂಡು ಕೋರಿಲ ಉಂಡು ಸೇಮೆದ ಪಾಯಸ ಆವೋಡು ನಮಕ್ ಚೀಪೆದ ಲಾಡಾವೋಡು ಸೇಮೆದ ಪಾಯಸ ಆವೋಡು ನಮಕ್ ಚೀಪೆದ ಲಾಡಾವೋಡು ಕಟ್ಟಾದ ಕೋರಿ ಟೈಸಾನ್ ಕೋರಿ ಚೀಪೆದ ಪಾಯಸ ಆವೋಡು ನಮಕ್ ಕೋರಿದ ಕರಿಪಾವೋಡು ಚೀಪೆದ ಪಾಯಸ ಆವೋಡು ನಮಕ್ ಕೋರಿದ ಕರಿಪಾವೋಡು ಬರ್ತಡೇದ ಪಗೈತಂದ ಆ ಕೋರ್ಚಿ ಅನ್ನ ಬರ್ತಡೇ ಅನ್ನ ಊರು ಪೂರ ಪಾಟ್ಯ ಆವೋಡು ನಮ್ಮ ಕೊಂಡವರ್ಲೆ ದೂರ ಆವೋಡು ಊರು ಪೂರ ಪಾಟ್ಯ ಆವೋಡು ನಮ್ಮ ಕೊಂಡವರ್ಲೆ ದೂರ ಆವೋಡು ಅಡೆ ಮುಟ್ಟೆ ಇರ್ತದೆ ಅಂಚ ಎಂಕ್ಲ ತುಂಬ ಆರ್ಕೆಸ್ಟ್ರಾಡ್ ಪದ್ಯ ಮಾಡೋದು ನನ್ನ ಭಾರಿ ಆಸೆ ಬಂದಾಗ ಎಂಕ್ ಸಭೆ ತೋನಾಗ ಕುಂಬಾರುನಿ ಪದ್ಯ ಮರಪುನಿ ಅಂಚ ಮಾಷಡ ಕೇಂಡೆ ಮಾಷ ಪದ್ಯ ಪನ್ಪೆ ಅಂಡ ಎಂಕ್ ಫಸ್ಟ್ ಲೈನ್ ಪಂಡಿ ಕೂಡಲೇ ಎಂಕ್ ಪದ್ಯ ಮರಪುಂಡು ಈ ಪದ್ಯ ಮರತಂದ ಒಂದು ಪೋಡಿ ಹೊಡ್ಚಿ ಪದ್ಯನ ಒಯ್ಪು ಬಂಡೀರು ಅವಾಗ ಎಂಕ್ ಭಾರಿ ಖುಷಿ ಅಂಡು ಪದ್ಯ ಒಯ್ಪೇರ ಬಂತೀರು ನಮಗೆ ನಾನು ಒಯ್ಪು ಅಂದೆ ಮಾಷನ್ ಪಿರವ್ ತೂಪೆ ಒಯ್ಪು ಬಂದ್ಪೇರ ಅಪ್ಪ ಭಾರಿ ಖುಷಿ ಅಂಡು ನಾನು ಫಸ್ಟ್ ಪನ್ನ ಪದ್ಯ ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ ಒಂದೇ ಲೈನ್ ಪಿರವ್ ತೂಪೆ ಪದ್ಯ ಮರತದುಂಡು ಮಾಷೇನು ತೂಪೆ ಮಾಷ ಪನೊಂದುಲ್ಲೆ ಒಯ್ಪು ಒಯ್ಪೆರೆ ಸುರು ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ ನೀ ಮೀಟಿದ ಮೀಟಿ ಮೀಟ್ಯೋಗಿದೆ ಮೀಟ್ಯೋಗಿದೆ ಮಾಷ ಬಿರೋಡ್ ಬಂಡೇರು ಮೀಟಿನ ಯಾವ ಮಾರ ಜನಕುಲ್ ಬತ್ತು ನಿನ್ನನ್ನು ಮೀಟಿರು ಅಂಚ ಆರು ವೈಪೇರ ಬಂದು ನಿಮ್ಮನ್ನು ರಡ್ ಒಂಜೊಂಜಿ ಪದ್ಯ ರಡ್ ಲೈನ್ ಪನ್ನ ಬೊಕ್ಕ ಬಂದುಲೆ ನಿಜವಾದ ಬಂದಾಗ ಇನ್ನೊಂದು ವಾಯ್ಸ್ ಬೋತುನು ದಾದ ಮನ್ಪುಣಿ ಗೊತ್ತುಜಿ ಅಂಡಲ್ಲ ವಾಯ್ಸ್ ಬೋತುನು ಬಂದಾಗ ಇಂಕ ಈ ವಾಯ್ಸದ ವಿಷಯ ಒಂಜಿ ಇಂಕ ದದನ ಒಂಜಿ ವಿಷಯ ನೆನಪಾಪುಂಡು ಒಂಜಿ ಮಾಸ್ಟ್ರೆ ಒಂದು ಶಾಲೆ ಜೋಕುಲ್ ಒಂಜಿ ಕಾರ್ಯಕ್ರಮ ಮಾಡು ಸ್ಪೋರ್ಟ್ಸ್ ಡೇ ತಾನಿ ನಿಗ್ಲೈತೆ ಪಿ ಟಿ ಮಾಸ್ಟ್ನಾಗ್ಲಿ ಪೂರ ಬಾರಿ ಗೌಜಿ ಪಿ ಟಿ ಮಾಸ್ಟ್ನೇ ಪೂರ ಪಿ ಟಿ ಮಾಸ್ಟರ್ ಆಚೆ ಹೋಗಿರಿ ಈಚೆ ಹೋಗಿರಿ ಜೋಕುಲು ತಪ್ಪು ಮಂತಿ ಎಲ್ಲ ಬೊಕ್ಕಡೆ ಹಾಕುನಿ ಪಣ್ಣ ಆನೆ ಆರತ್ತ ಮನದಾನಿಜ್ಜಿ ಆನಿ ಅಂಚ ಜೋಕುಲ್ ಹಿಡಿದು ಕಾಂಡಿರ್ದಿಂಚ ಆಚೆ ಹೋಗಿ ಮಕ್ಕಳೇ ಈಚೆ ಹೋಗಿ ಮಕ್ಕಳೇ ಪನೊಂದುಲ್ಲೇರು HM ಪ್ರಿನ್ಸಿಪಾಲ್ ಎತ್ತು ಬಂದು ಬೇರೆ ಸಂಜೆ ನೀವೇ ಜನಗಣಮನ ಆಡಬೇಕು ಬೇರೆಗೂ ಕೊಡಲ್ಲ ಖುಷಿ ಬಯ್ಯ ಪದ್ಯ ಬಂದ್ರೆ ಉಂಡು ಕೊಡಲ್ಲ ಕಾಂಡಿಡ್ದಿಂಚಿ ಬೊಬ್ಬೆ ಬಾಡ್ರೆ ಶುರು ಮಂತೇರು ಅಂಚ ಬೇರೆ ಬೊಬ್ಬೆ ಬಾಡಬಾರ್ದು ಬಯ್ಯ ಅನ್ನಗ ವಾಯ್ಸ್ ಬೋತನ ತಾನೇ ಅಂದ ಬೇರೆ ಓಡೆ ಪದ್ಯ ಅನ್ಬೋನಿ ಪ್ರಿನ್ಸಿಪಾಲ್ ಬೋದು ಬಂಡೇರು ಪ್ರಿನ್ಸಿಪಾಲ್ ನನ್ನ ವಾಯ್ಸ್ ಹೋಗಿದೆ ಏನು ಮಾಡುದು ಇಜಿ ಈರು ಪದ್ಯ ಬಂದ್ರೆ ಜನ ಈರು ಪದ್ಯ ಪನೋಡೆ ಬಂಡೇರು ಇರು ಡಾಕ್ಟರ್ ಅಡೆ ಹೋದ್ರೆ ಅಪ್ಪಕ್ಕ ಮರ್ದು ಬತ್ತೊಂದು ಬಲ್ಲೇನು ಬೇರೆ ಡಾಕ್ಟರ್ ಶಾಪ್ ದಡೆ ಪೋಪೇರು ಏರ್ ಲಜ್ಜೇರು ಒರಿಯಡಕ್ಕೆ ಏನು ಬೇರೆ ಡಾಕ್ಟರ್ ಇಜ್ಜೇರ ಪಾಪಾಗೆ ಅರ್ಥ ಆಗೋಣ ಡಾಕ್ಟರ್ ಇಜ್ಜೇರು ಡಾಕ್ಟರ್ ಇಲ್ಲಡೆ ಪೋತಿರು ಇಲ್ಲಡುಲ್ಲೇರ ತೂಲೇನು ಬೇರೆ ಇಲ್ಲಡೆ ಪೋಪೇರು ಇಲ್ಲಡೆ ಬೋದು ಬಾಕಿಲ್ ಬೊಟ್ಟುವೇರು ಡಾಕ್ಟರ್ ಉಪ್ಪುಜೇರು ಡಾಕ್ಟರ್ನ ಬೊಡೆದಿ ಇಲ್ಲದ ಬಾಕಿಲ್ ಮೆಲ್ಲ ಓಪನ್ ಮನ್ಪುವೇರು ಬೇರೆ ನಾ ವಾಯ್ಸ್ ಫಸ್ಟಿಗೆ ಪೋತುಂಡು ಡಾಕ್ಟರ್ ಉಲ್ಲೇರ ಬೊಡೆದಿ ಇಚ್ಚೇರಿ ಅಟೆ ಮುಟ್ಟದ ಪರಿಸ್ಥಿತಿ ಇತ್ತೆ ಪೂರ ಮಮ್ಮಿ ಇದು ಇಂಗ್ಲೀಷ್ ಲೋಕ ಪೂರ ರೆಗ್ಲ ಇಂಗ್ಲೀಷ್ ಲೋಕ ಅಮ್ಮ ಲೆಪ್ಪರ ಬಲ್ಯನ ನೀ ಮಮ್ಮಿನ ಲೆಪ್ಪೋಡು ಇತ್ತೆ ಲಿಪ್ಸ್ಟಿಕ್ ಯುಗ ಬತ್ತಂಡೆ ಲಿಪ್ಸ್ಟಿಕ್ ಯುಗ ಬತ್ತಿ ಕೂಡಲೇ ಮಮ್ಮಿಂದ ಲೆಪ್ಪರೆ ಇತ್ತೆ ಪೂರ ಜೋಕ್ಲು ಮಮ್ಮಮ್ ಡ್ಯಾಡ್ ಅಪ್ಪೇನು ಮಮ್ಮೊಂದು ಲೆತ್ತನ ದೊಡ್ಡಮ್ಮ ಮ್ಯಾಕ್ಸಿಮಮ್ಮ ಚಿಕ್ಕಮ್ಮ ಮಿನಿಮಮ್ಮ ಅಡೆ ಮುಟ್ಟೆ ಎತ್ತದನ್ನು ಬಂದುಲೆ ನಮ್ಮ ಸಂಸ್ಕೃತಿ ಅದ ಇನ್ನು ಫೇಸ್ಬುಕ್ ಯುಗ ಪತ್ತ ಚಾಟ್ ಕುಲ್ಲು ನಿಮಗೆ ನೇರ ಚಾಟ್ ಕಾಂಡೆ ಚಾ ಬರ್ಜಿನಲ್ಲ ಚಾಟ್ ಕುಲ್ಲೇರು ಪಾಸ್ಬುಕ್ ಇದ್ದಿನಲ್ಲ ಮಲ್ಲೆಜ್ಜಿ ಫೇಸ್ಬುಕ್ ಉಂಡು ಅಡೆ ಮುಟ್ಟದ ಇವ ಅಂಚೆ ಆತಂಡೆ ಅದಕ್ಕೋಸ್ಕರ ನಮ್ಮ ಸಂಸ್ಕೃತಿನ ವರಿಪುಗ
ಅಂಚ ಪಂಡದೆನ್ನ ಯಾನಿಡೆ ಬರ್ರೆ ಅವಕಾಶ ಮಂತು ಕೊರನ ಮಾತ ಬಂದುಲೆಗೆ ಉಡಲು ತಿಂಜಿ ಸೋಲ್ಮೇಲು ಸರ್ವೇ ಜನ ಸುಖಿನ ಬೇಕು. ಎನಿವೇಸ್ ಫಸ್ಟ್ ಇರನ್ ಇಂಟ್ರೊಡ್ಯೂಸ್ ಮಾಡ್ಕೊಡು ಮಾತೆರೆಗ್ಲ. ಮಂಜು ರೈ ಮೂಳೂರುಂದು ನಾಟಕ ಕಲಾವಿದೆ. ಮುನ್ನೆದಾನೆ ಇಂಚ ನಾಟಕ ಬರೆದು ನಿರ್ದೇಶನ ಮಂತೊಂದುಲ್ಲೆ ಸಾರಥಿ ಕಲಾವಿದರ ಕುಡ್ಲ ನೇತ ಪ್ರದರ್ಶನ ಕೊರೊಂದುಂಡು. ಕುಸೇಲರಸೆ ನವಿಂಡಿ ಪಡೀಲ್ನ ಪ್ರೋತ್ಸಾಹದ ಒಟ್ಟಿಗೂ ಸಾರಥಿ ಕಲಾವಿದರ ಕುಡ್ಲ ಕೆಲವು ಪ್ರದರ್ಶನ ಕೊರೊಂದುಂಡು. ಅಂಜನೆ ಸಂಗೀತ ರಸ ಮಂಜರಿ ತಂಡದ ಒಟ್ಟಿಗೆಲ್ಲ ಕೆಲಸ ಮಲ್ತೊಂದುಲ್ಲೆ. ಒಂಜಿ ರಿಕ್ಷಾ ಡ್ರೈವರ್ ನೆಕ್ಸ್ಟ್ ಚಿತ್ರ ರಿಲೀಸ್ ಆವೊಂದುಂಡು. ಐಟ್ಲ ಒಂಜಿ ಹಾಸ್ಯ ಪಾತ್ರ ಮಲ್ತೊಂದು. ವಾವ್ ವೆರಿ ನೈಸ್. ಓಕೆ ಸೊ ಅಂಚೆ ಇರೆಗ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಉಂಡು ಆಪಂಡ. ಎಕ್ಸ್ಪೀರಿಯನ್ಸ್ ದಾಲ ಇಜ್ಜಿ ಓಕೆ ಅಲ್ತಿರ್ದಡೆಗೆ ನಡಪವನೆ ಅಲ್ತಿರ್ದಡೆಗ. ಓಕೆ ಬಟ್ ಇನಿತ ಪರ್ಫಾರ್ಮೆನ್ಸ್ ತುನಗೆ ಇರು ಮಸ್ತ್ ಎಕ್ಸ್ಪೀರಿಯನ್ಸ್ಡ್ ಎಂದು ತೋಜುಂಡು. ಬಟ್ ಎನಿವೇಸ್ ಇತ್ತೆ ನಮ್ಮನ ಜಡ್ಜಸ್ ಕೇನ್ಗ ಆಕ್ಲೆಗೆ ಏತ್ ಖುಷಿ ಆಂಡಪ್ಪ ಇರ್ನ ಪರ್ಫಾರ್ಮೆನ್ಸ್ ಮಾಡಿದೆ. ಸೊ ಫಸ್ಟ್ ವಿಜಯ್ ನಾಥ್ ಸರ್ ಇರ್ ಪನ್ ಇರೆಗೆಂಚನ್ ಮೇರ್ನ ಪರ್ಫಾರ್ಮೆನ್ಸ್. ಫಸ್ಟ್ ವೆಲ್ಕಮ್. ಐ ಆಮ್ ಹ್ಯಾಪಿ ದಟ್ ಇರ್ ಈ ಶೋ ಬತ್ತರಂದು ನಿಖಿಲ್ ಅಂಚನೆ ಹೆಂಗ್ ಜನಕಲ್ ಬೋರ್ಡ್ ತಿರುಮಲು ಪರ್ಫಾರ್ಮ್ ಅನ್ಪರೆ ಆ್ಯಂಡ್ 100 ಪಾಯಿಂಟ್ ಕೊರ್ಪರೆ. ಈಗಿನ ಕಾನ್ಫಿಡೆನ್ಸ್ ಲೆವೆಲ್ ಸ್ಟೇಜ್ ಮಸ್ತ್ ತೋಜಂದಿತ್ತು. ಆ್ಯಂಡ್ ಐಟ್ ಇದು ಜೋಕ್ಸ್ಲ ಪಂಡರ್ ಪದ್ಯಲ ಪಂಡರ್ ಆ್ಯಂಡ್ ಎವ್ರಿಥಿಂಗ್ ವಾಸ್ ಮಿಕ್ಸ್ಡ್. ಸೊ ಇಟ್ ಇಸ್ ವೆರಿ ನೈಸ್. ಹೆಂಗೆ ಖಾಲಿ ಒಂಜಿ ಪೋಡ್ಕ್ಯಾಂಡಿ ಇದು ನೆಕ್ಸ್ಟ್ ಟೈಮ್ ಇದಾದ ಮನ್ಪುರ ಅಂದು. ನೆಕ್ಸ್ಟ್ ಟೈಮ್ ಇದ್ಲ ಜೋಕ್ಸ್ ಉಂಡು ಅದು ಪೂರ ಇನ್ನಿ ಫಿನಿಶ್ ಮಂತಾರ ಇಜ್ಜಿ ನೆಕ್ಸ್ಟ್ ಟೈಮ್ ಬೇತೇನೆ ಜೋಕ್ಸ್ ಉಂಡದೆ ಅದು ಇನ್ನೇ ಪೂರ ಖಾಲಿ ಮಂತಾರ. ನೆಕ್ಸ್ಟ್ ಟೈಮ್ ತು ಉಂಡು ಬೇತೆ ಉಂಡು ಕೆಲವೊಂದು ಒಂದೊಂದೇ ದೀತೆ ಒಂದೊಂದೇ ಮತ್ತೆ ಓಲ್ದಿತ್ತಾರೆ ಈವೆಂಟ್ ಇದು ಇಲ್ಲಲ್ಲಿ ದೀದ್ ಬೈದೆ ಬಂದಾಗ ಇಲ್ಲಲ್ಲಿ ಬಂದಿತ್ತೆ. ಸ್ಟಾಕ್ ಉಂಟು ಸ್ಟಾಕ್ ಉಂಡು ಮತ್ತೆ ಮಲ್ಲ ಸ್ಟಾಕ್ ದಿಲ್ಲೆ ಇದಕ್ಕೆ 4 ರೌಂಡ್ ಬೋರ್ಡ್ ಪೋಡಾವು ಅಂಚದು ಯು ಹ್ಯಾವ್ ಟು ಪ್ರಿಪೇರ್ ಆ್ಯಂಡ್ ಬಿ ಬೆಟರ್ ಆ್ಯಂಡ್ ಬೆಟರ್. ವೆರಿ ಗುಡ್ ಆ್ಯಂಡ್ ಐ ಆಮ್ ವೆರಿ ಹ್ಯಾಪಿ ಆ್ಯಂಡ್ ಊಟದಾಗಲೆಲ್ಲ ಮಸ್ತ್ ಖುಷಿ ಆಯ್ತು. ಥ್ಯಾಂಕ್ ಯು. ಒಂದು ನಿಮಿಷ. Truly entertaining, total entertainment. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. From the first word till the last word, total entertainment. ಥ್ಯಾಂಕ್ ಯು ಸರ್. Manju, you're very talented. Your singing award, your energy level was too good. ಕಡೆಮುಟ್ಟಲ್ ಅವೇ ಎನರ್ಜಿ ಮೇಂಟೈನ್ ಮಾಡ್ತಾರೆ ಮಾಡ್ತಾರೆ ಓಲ್ಲ ಸಾಕಾಯ್ಲಕ್ಕ ತೋಜ್ಜಾರು ಡ್ಯಾನ್ಸ್ಲ ಮಾಡ್ತಾರೆ ಬೊಬ್ಬೆಲ್ಲ ಬಾಡ್ಯಾರು ಡ್ಯಾನ್ಸ್ಲ ಮಾಡ್ತಾರೆ ಪದ್ಯೆಲ್ಲ ಬಂಡಾರು. ಫುಲ್ ಮಾರ್ಕ್ಸ್ ಟು ಯೋರ್ ಟ್ಯಾಲೆಂಟ್, ಫುಲ್ ಮಾರ್ಕ್ಸ್ ಟು ಸ್ಪಾಂಟೇನಿಟಿ, ಫುಲ್ ಮಾರ್ಕ್ಸ್ ಫಾರ್ ಎಂಟರ್ಟೈನ್ಮೆಂಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ವಾವ್ ಮಸ್ತ್ ಖುಷಿ ಆಂಡ್ ಮಾತೆರ್ಲ ಇರ್ನ ಪರ್ಫಾರ್ಮೆನ್ಸ್ ಮಸ್ತ್ ಎಂಜಾಯ್ ಮಾಡ್ತಾರೆ. ಅಂಡ್ ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು.